friends, welcome back to my YouTube channel. Enchillar martiyarla saukella panna ninme yerpurena channel nalla subscribe maldijaara subscribe malple panna ninita video nanu shuru maltondille ಮಸ್ತ್ ದಿನ ಅಂಡ್ ಅಶ್ವಿನಿ ಒಡೆ ಊರು ಪೋಯರ ಮೆಗ್ದಿ ಪೆದ್ದಿಯರು ಬಂದು ಊರು ಪೋತೇರ ನಿನ್ನಿಂದ ಎನ್ನಾರು ಕೆಲವು ಜನ ದಾದ ಪಂಡ ಎಂಕು ಯೂಟ್ಯೂಬ್ ದ ವಿಡಿಯೋ ಮಲ್ಕೊಡುಂದೆ ಆ ಒಂದು ಇತ್ತಿಜಿ 10 ದಿನ ಅಂದ 10 ದಿನ ನೀನಿಕ್ಕ ಇಜಿನ ಒಂದು 4 ದಿನ 5 ದಿನ ಮಾತ್ರ ವಿಡಿಯೋ ಮಲ್ಪಂದೆ ಫುಲ್ ಒಂದು ಇತ್ತೆ ಇಜಿನ ಏನಂಡಲ ಒಂದು ವಿಡಿಯೋ ಮಲ್ತು ಪಾಡೊಂದು ಇತ್ತೆ ಈ ಸರಿ 10 ದಿನ ವಿಡಿಯೋ 10 ದಿನ ಅಂಡ್ ವಿಡಿಯೋ ಮಲ್ಪಂದೆ ಇನ್ನೇನ ಪಾತೆರಡೊಂದ್ಲೆ ಗೊತ್ತಾ ಒಂದು ಇಜ್ಜಿ ಅಂಚ ಒಂದು ಹೊಸತ್ತೆ ಅನ್ ವಿಡಿಯೋ ಮಲ್ತೊಂದಿಲ್ಲ ಪಂದೆ ini tarik para show maldi enne paarde dala pidardeji nin kan ini adala video malpuga nancha video malpara untudunu dani an 10 dina video maltidiji panda murani epena middi peddiyolundi an video maltade ani nikle gottippu in husharittiji yan video allantene ontonte paaternu cut malpu nancha pura video maltade paarditte ayinu ಮಾತೆರ್ಲ ಆ ವಿಡಿಯೋ ತೂತಾರು ಐದು ಬಕ ಮಾತೆರ್ಲ ಲೆಗ್ ಕಂಗ್ರಾಟ್ಸ್ ಬಂತಾರೆ ಮಾತೆರ್ಲ ಆಶೀರ್ವಾದ ಪುರ ಕೊಡ್ತಾರೆ ಮಾತೆರಿಗ್ಲ ಥ್ಯಾಂಕ್ ಯು ನಾನು ಕಮೆಂಟ್ ರಿಪ್ಲೈ ಕೊರೊಂದಿತ್ತೆ ಹ್ಯಾಂಡಲ್ ಏನಿತ್ತೆ ಪನ್ಪುನು ಮಾತೆರಿಗ್ಲ ಥ್ಯಾಂಕ್ ಯು ಈತ್ ಮೋಕೆ ಮಲ್ತೊಂದಿಲ್ಲ ರತ ಅಂದೆನ್ನ ಫ್ಯಾಮಿಲಿಗೆ ಬೊಕ್ಕ ದಾನ ಮೇ 10 ದಿನ ವಿಡಿಯೋ ಪಾಡ್ದು ಜೇರ್ ಪಂಡಣ್ಣತೆ ವಿಡಿಯೋ ಮಲ್ಪುಲೆಕ್ಕ ಮನಸ್ಲೆತ್ತಿಜಿ ಮಲ್ಕೊಡುಂದ್ಲ ಒಂದು ಇತ್ತಿಜಿ ಎಂಗ್ ಹುಷಾರಿಚ್ಚಿ ಅಂದ್ರೆ ಕಾಣತ್ತೆ ಯಾವುದು ನೆಗ್ಲೆಕ್ಟ್ ಮಲ್ತಿದ್ದುಂಡತಿ ಪೂರ ಜನಕ್ಕೆ ಪಗಾರನಂತ ಕೊಂಡೊಲ್ಲಿ ಮಂಡ ಮರ್ದು ಪಾರ ಮಂಡಲ ಏನಂತ ಫೋನ್ ದಿತ್ತಿಜಿ ಎಲ್ಲ ಪೋಯಿ ಇಂದು ಮೆಡಿಕಲ್ ದೆತ್ತೊನ್ನು ಅಥವಾ ಇಲ್ಲ ಡಿಂಕಿನ ಗೊತ್ತು ನೈನ್ ಮಲ್ತದ ಪಾರೊಂದಿತ್ತೆ ಅವು ಎಂತ ಜ್ವರ ಐದು ಬಕ್ಕ ಎಂಕ್ ಹಾಸ್ಪಿಟಲ್ ಹೋದು ಮರ್ದು ಪುರ ಕನಾತದಾನ ಜಿಯಾನಿಗೆ ಶುರುವಾಂಡು ಜಿಯಾನಿಗೆ ಇನಿ ಮುಟ್ಟಲ ಮರ್ದು ಚಾಲುಂಡು ಐದೊಕ್ಕ ಜಿಯನ್ನ ಪೊಪ್ಪಾಗಂದಾಂಡು ಅವಕ್ಕ ಒರಿಯಾಗ ಜ್ವರ ಬರ್ತಂಡು ಅವು ಮಾತೆರೆಗ್ಲ ಪಗಾರನತ್ತೆ ಅಂಚ ಜಿಯನ್ನ ಹೊರ ಬುಂಡು ಜ್ವರ ಬುಡ್ದು ಒಂಜಿ 2 ದಿನ ಕೂಡ ರಿಪೀಟ್ ಶುರು ಮಾಡಿ ಪಂಡ ಜೋರ್ಲತ ಅದೋಟು ಮೇಕಾಯಿ ಒಂದು ಇತ್ತು ಇಕ್ ಡಾಕ್ಟರ್ ಬಂದಿರ್ಬೇಕು ಬ್ಲಡ್ ಟೆಸ್ಟ್ ಮಲ್ಪಾರ ಎಕ್ಸ್ರೇ ಪುರ ದೆಪ್ಪ ಕಫ ಪುರ ಉಂಡ ಅದಕ್ಕೋಸ್ಕರ ಅಂಚ ಇದೊಂಚೂರು ಟೈಫಾಯ್ಡ್ ಇನ್ಫೆಕ್ಷನ್ ಆದನು ಪಂಡ ಆತು ಜಾಯಿ ಟೈಫಾಯ್ಡ್ ಜ್ವರ ಬೈಜಿ ಅವನು ಇನ್ಫೆಕ್ಷನ್ದಲ್ಲಿ ಕಾದಿತ್ತಿಡು ಅಂಚ ಬೊಕೇನಮಂತ ಪಂಡ ಚೈಲ್ಡ್ ಸ್ಪೆಷಲಿಸ್ಟ್ ಉಂಡತ್ತೆ ಇಂಕ್ಲಿಜಿನ ನಾರ್ಮಲ್ ನೆಟ್ಟೆದನ್ನೇ ಹಾಸ್ಪಿಟಲ್ಗೆ ಹೋದಿತ್ತೇನು ಪಂಡ ಆಗಿ ಪಲ ಜ್ವರ ಪುರ ಬಂದಾಗ ಇಂಚ ಹಿಂಗೆ ಮಲ್ತೊಂದಿತ್ತತೆ ಅಂಚ ಅದ್ರ ಬಗ್ಗೆ ಅಂಕುಲ್ ಚೈಲ್ಡ್ ಸ್ಪೆಷಲಿಸ್ಟ್ ನಡೆಬೋದು ಮರ್ದು ಪುರ 19 ಇತ್ತೆ ದೇರ್ದೇಟು ಪೂರ ಗುಣ ಆತಂಡು ಅಂಡ ಸ್ಕೂಲು ಕಡಪುರ వచ్చి ಪಂಡೇರಿ ಇನಿಕ್ಕೆ 10 ದಿನ ಅಂಡು ನಾನು 15 ದಿನ ಕಡಪುರ వచ్చిండు ಡಾಕ್ಟರ್ ಪಂತೇರು ಒಂಜಿ ಅವು ಟೆನ್ಷನ್ ಅಂಡ ಒಂಜಿ ಕಡೆ ಟೆಂತ್ ಜಿ ಅನ್ನ ಎಕ್ಸಾಮ್ ದ ಟೆನ್ಷನ್ ಅಂದಿತ್ತೆ ಪಣ ಮುರನ್ ಸೆಪ್ಟೆಂಬರ್ 30 ಎಕ್ಸಾಮ್ ಶುರು ಆತನ ಈಗ ಸೆಪ್ಟೆಂಬರ್ 30 ಇಲ್ಲ ಅಕ್ಟೋಬರ್ 15 ಎಕ್ಸಾಮ್ ಆಗ ಒಂಜಿ ಎಕ್ಸಾಮ್ ಲ ಕೊರ್ತುಜೆ ಅಂಚ ಐತ 15 ದಿನ ಕಡಪುರ వచ్చి ಪಂಡೈತೆ ಬೊಕ್ಕ ಏನ ಪಂಡ ಇಂಗ್ ಪ್ರಿನ್ಸಿಪಲ್ ಡ ಪುರ ಪಾತೇರಿ ಇಲ್ಲ ನಂಗರೆ ಆಗ ಎಕ್ಸಾಮ್ ದೆತ್ತೊನ್ಮೆ ಪಂತೇರು ತೂಕ ಹೆಚ್ಚ ಪ್ರೆಷರ್ ಲ ಕೊರಚ್ ಪಂತೇರು ಅಂಚ ನಾನು ಓದ ಒಂದು ಇಜ್ಜಿ ತೂಕ ಏತ ಬರೆತ್ತೆ ಅಟ್ಲೀಸ್ಟ್ ಎಕ್ಸಾಮ್ ಮಾಡಲ್ಲ ಬರೆತ್ತ ಅಂದು ಬೊಕ್ಕೇನ ಪಂಡ ಜೋಕುಲ್ಲೊಟ್ಟುಗ ಆಗ ಎಕ್ಸಾಮ್ ದೆತ್ತೊಂದು ಒಂದು ಇಜ್ಜೇರು ಪಂಡ ಬೇತೇನೆ ಕುಲ್ಲಾತು ದೆತ್ತೊಂದೀರು ಕೂಡ ಇಜಿನ್ನೊಂದು ಆಪನತೆ ಜೋಕುಲ್ ಮುಗುಡು ಬೇತೆ ಜೋಕ್ಲೆಕ್ಕ ಜ್ವರ ಇತ್ತೆ ನಾಚಾದೆ ದೇರ್ದ ಇಟ್ಕೊಂಡತೆ ಪೂರಲೆ ಬೇಗಡು ಗುಣ ಪುರ ಅಂಡ್ ಯಾನ್ ಮುಂಜೆನು ಪಣ ಯಾನ್ ಫಸ್ಟ್ ಏನು ನಿತ್ತೆ ಏನಲ್ಲ ದೃಷ್ಟಿ ಬಿಡ್ತನ ದಾದನೆ ಇಂಟೇನೆ ಇಲ್ಲ ಅದೊಂದು ದಾದ ಮನ ಒರಿಯಾಗ ಹುಷಾರಿಜ್ಜಿ ಬೊಕ ಪೂರ ಮುಜ್ಜನ ಜೆತ್ತನೆ ಎಂಕುಲು ಅಂಚ ಇತ್ತೆ ಆಪುಂಡು ಹೊರದ ದೇರ ಬಂಗ ಕೊಂಡಲ್ಲದೆ ದೇರ ಇಕ್ ನಮಕೊನಿ ಏನಾಂಡಲ ಶಕ್ತಿ ಕೊಡ್ತೇರೆ ಅಂತ ಈಗ ಫ್ಯಾಮಿಲಿ ಅಂತ ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ ಅವು 3 ಫ್ಯಾಮಿಲಿ ಆಡು ಹಸ್ಬೆಂಡ್ ಕಡೆದ ಫ್ಯಾಮಿಲಿ ಆಡು ಅಮ್ಮನ ಕಡೆದ ಫ್ಯಾಮಿಲಿ ಇದೇ ಬಣ್ಣ ಜಿಯನ್ನ ಪಪ್ಪ ಕಾಂಡ ಪೇರ್ನ ಬೈಯಾಡು ಬರ್ತೀನಿ ಏನು ಒತ್ತಿ ಎಪ್ಪೇದ್ನದೆ ಆ ಟೈಮ್ ಎಂಕ್ ಟೆನ್ಷನ್ ಪೂರ ಮಸ್ತ್ ಒಂದಿತ್ತೇನೆ ಅಕಲ್ ಪೂರ ಫೋನ್ ಮಾಡ್ತದೆ ನಿಂಗೆ ಪೂರ ಬುದ್ಧಿವಾದ ಪಣ ಒಂದು ಧೈರ್ಯ ಪೂರ ಕೊನ್ನಾಗಂತ ಇದ್ದ ಒಂದಿತ್ತೇನೆ ಈಗ ಅಂದ್ರೆ ಅಪ್ಪರ್ಲೆ ನಮಗೆ ಟೆನ್ಷನ್ ಆಪುಂಡೆ ಎಂತ ಜಿಯನ್ನ ಕಡೆ ಲಾಂಡ್ ಮಂದಿ ಮಸ್ತ್ ಟೆನ್ಷನ್ ಮಾಡ್ತು ನೆಂಪು ಪಕ್ಕ ದಾಲ ಆಪ್ಷನ್ ಇಪ್ಪುಜಿ ಖಾಲಿ ಬಿಂಪರ್ನೆ ಬರ್ತಾನೆ ಏನಾದ್ರು ಜಾಸ್ತಿ ಜಿಯನ್ನ ಕುಪ್ಪ ಆತ ಜಪ ಹೋಜೇರು ಟೆನ್ಷನ್ ಅಂಡ ಆರ್ ಮಸ್ತ್ ಕಿರಿಕಿರಿ ಆಗ್ತೇವೆ ಪಣ್ಣ ಒಂಜಿ ಕಡೆ ಕೆಲಸ ಪಿದಾಯ್ಬೋದು ಕೆಲಸ ಮಾಡ್ಕೊಡು ಒಂಜಿ ಕಡೆ ಇಲ್ಲಾಡು ಹುಷಾರಿಜ್ಜಿ ಎಂಕ್ ಹುಷಾರಿಜ್ಜಿ ಜಿಯನ್ ಹುಷಾರಿಜ್ಜಿ ಪಣ್ಣ ಆಪುಂಡೈತೆ ಅಂಚ ಒಂಚ ಪೂರ ದೇರ್ದೇಟು ಪೂರ ಎಡ್ಡೆ ಬೇಗ ಗುಣ ಅದು ಇತ್ತೆ ನಿಟ್ಲನ ಎದುರು ಬತ್ತುಂಚಿದೆ ಜಿಯನ್ ಪಿದಾಯ ಇಲ್ಲೇ ಅನ್ನ ಪೊಪ್ಪಾಗಿನ ರಜೆ ಉಂಡತೆ ಅನ್ಸದು ಆರ್ನೋಟೋಡು ಗೊಬ್ಬೊಂದುಲ್ಲೆ ಬೊಕ್ಕೇನ ಪಂಡ
ಓಕೆ ಏನಪ್ಪ ಅಜ್ಜಿಯನ್ನ ಟೀಚರ್ ಲಂಚ್ ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ ಇಂಗ್ಲಿಗೆ ದಾದಪ್ಪ ನಾನು ಫಸ್ಟ್ ಜ್ವರ ಪನ್ನಾಗಲ್ಲ ಇದು ಟೆನ್ಷನ್ ಮಲ್ತ್ ಕೊಡ್ತೀನಿ ಹೆಂಗೆ ಕೊಂಚ ಪೋಡಿಗೆ ಏನಪ್ಪ ಎಕ್ಸಾಮ್ ಉಂಡದ ದಾದ ಪನ್ಪೇರ ದಾದ ನಂದು ಅದಕ್ಕೆ ಕೂಡ ಒಂದು ವಾರ ಅನ್ಕೊಂಡೆ ಅಪ್ಪಾಗಲ ಕೂಡ ಇಂಟು ಟೆನ್ಷನ್ ಕೂಡ ದಾದ ನಾನು ಟೀಚರ್ನಾಗ್ಲಿ ಏನಪ್ಪ ಅನ್ಪೇರು ಎಕ್ಸಾಮ್ ಕಡ ಕುಡ್ದು ಜರ ಅಂಚ ಪನ್ಪೇರ ಅಂದ ಒಂದು ಪೋಡಿಗೆ ಅಂತ ಬೊಕ್ಕ ಟೀಚರಿಗೆ ಸ್ಕೂಲ್ ಪ್ರಿನ್ಸಿಪಾಲ್ ತಿಕ್ಕಿ ಬರ್ತೈತೆ ಕಾಕು ಕಂಡಿರಿ ಟೆನ್ಷನ್ ಮಲ್ಕೊಡ್ಚಿ ಅಂತ ಏನಾಡಲ್ಲ ಮಲ್ಕು ಅಂದ ಇದಕ್ಕೊಂದು ಟೆನ್ಷನ್ ಫ್ರೀ ಆದಿಲ್ಲ ಈಜಿಂದ ಒಂದು ಕಡೆ ಹಾಸ್ಪಿಟಲ್ದ ಟೆನ್ಷನ್ ಒಂದು ಕಡೆ ಇಟ್ಟು ಸ್ಕೂಲ್ದ ಟೆನ್ಷನ್ ಒಂದಿತ್ತು ಯಾನ್ ಮಸ್ತ್ ಸರ್ತಿ ಕಂಡ್ರಲ್ಲ ಕಂತೇನೆ ದಾದ ಕಂಡು ಯಾನ್ ಏನು ಐತೆ ಏನ ಪೂರ ಉಲ್ಟಾನೇ ಆಗ್ತು ಮುಂದೆ ಯಾನ್ ಈ ಸರ್ತಿ ಜೀವನ ಎಕ್ಸಾಮ್ದಲ್ಲ ಹೆಂಗಿತ್ತೆ ಅದೆಲ್ಲ ಕಂಡು ಎಕ್ಸಾಮ್ಗೆ ತುಂಬ ಜೀವನ ಪ್ರಿಪೇರ್ ಮಾಡ್ತೇಳ ಹೆಚ್ಚ ಏನ ಹೆಚ್ಚ ಪ್ರೆಷರ್ ಕೊರೋಡು ಇಚ್ಚಿ ಆರಾಮ್ ನೋಡ ಲಕ್ಕದ ಸ್ಕೂಲ್ ಕೊಡ್ದು ಒಂದು ಅರ್ಧ ಗಂಟೆ ತಿಕ್ಕಿಂದಲೇ ಯಾವುದು ಬಂದು ಎನ್ನದು ಪೂರ ಪ್ರಿಪೇರ್ ಮಾಡ್ತಿತ್ತೆ ಇತ್ತೆ ಫುಲ್ ಪೂರ ಉಲ್ಟಾ ಸೀದಾನೆ ಎನ್ನೋದು ಅಂಚೆನ ಹಾಪನೆ ಎನ್ನೋದು ನಾನೇ ಪ್ಲಾಲ್ಲ ಪಾಡುಜಿ ಈದಲ್ಲ ಆಸೆಲ್ಲ ತೀರುಜಿ ಅನೆ ಇತ್ತೆ ನೀನು ಗೋಬಿದ ವಾಜಿ ಮಾಡ್ತಿಲ್ಲ ಇಂಕು ಗೊತ್ತುಜಿ ಅನೆ ಏನ ಪಾತೇರೊಂದಿಲ್ಲ ಅಂದು ಅರ್ಧ ಪಾತೇರ್ದು ಬಿಡೊಂದಿಲ್ಲ ಅಂದು ಗೊತ್ತುಜಿ ಮಸ್ತ್ ಇಂಚ 10 ದಿನ ಪುರ ಗ್ಯಾಪ್ ಕೊರ್ಪೆ 10 ದಿನ ಬೋಡೊಂದು ಇಜ್ಜೆ ಇಂಗ ಮುಂಜಿ 4 ದಿನ ಗ್ಯಾಪ್ ಕೊರಿ ಅಂದಲ್ಲ ಯಾವು ಎಂಕ್ ಕಾನ್ಫಿಡೆನ್ಸ್ ಹೋಪ್ ನಿಂಗೆ ಪಾತೇರ್ನ ಪಂಡ ಇಂಚ ಪಾತೇರೊಂದು ಇಪ್ಪೈತೆ ನಾರ್ಮಲ್ ಏನಿಜಿನ ಇಂಚ ಫ್ರೀ ಆದ ಪಾತೇರು ಇಂಕ ಅಂಚ ಪಾತೇರ ಹಾಪುಜಿ ಪಂಡ ಇನ್ನ ಮಂಡೆ ನಡತೊಂದು ಇಪ್ಕೊಂಡು 3 ಪಾತೇರೊಂದು ಇಪ್ಪೆ ಅಂಚ ಅಂಚ ಹಾಕೊಂಡು ದಾದ ಏನು ತಪ್ಪು ಪಾತೇರೊಂದಿಲ್ಲೇನ ಅದು ಸರಿ ಪಾತೇರೊಂದು ಅಂಚ ಪೂರ ನಡತೊಂದು ಇಪ್ಕೊಂಡು ಎಂಕ ಗೊತ್ತುಂಡು ನಿಕ್ಕು ನಾನು ಅಡ್ಜಸ್ಟ್ ಮಾಡ್ತಾ ಪೋಪಾರಂದು ಫ್ಲವರ್ದ ಬಾಜಿಗ್ಲಂಚೆ ಚೂರು ತಾರಾಯ ಪಾಡ್ದೆ ಹೆಚ್ಚದಲ್ಲ ಪಾಡ್ದಿಚ್ಚು ಕಡೆ ದೀತೈತಿ ಕೆಂಪು ಉಂಡರೆ ಏನಲ್ಲ ನಮಗೆ ಕಷ್ಟದ ಟೈಮ್ ಇಲ್ಲತ್ತೆ ಒಬ್ಬ ಏನನ್ನ ಹುಷಾರಿಜ್ಜಿಂದತ್ತು ಪ್ರತಿಯೊಂದು ಕಷ್ಟದ ಟೈಮ್ ನಮ್ಗೆ ಫ್ಯಾಮಿಲಿ ಸಪೋರ್ಟ್ ಮಸ್ತ್ ಇಂಪಾರ್ಟೆಂಟ್ ನಿಂಗೆ ದೇಡ್ದೆ ಎಡ್ಡೆ ಫ್ಯಾಮಿಲಿ ತಿಕ್ಕಿದ್ದೇನೆ ಅಂಚಾದ ಬೈಕ್ಲಿ ಹಿಂಗೆ ಟೆನ್ಷನ್ ಹಾಕುಜಿ ಒಂದು ಫ್ಲವರ್ ಪಾಡಿಯತ್ತೆ ಒಂಚೂರು ಕೊದ್ದೆ ಆಡಿಂದು ಬೆಯ್ಯ ಆಡಿಂದು ಬೆಯ್ಯ 9 ನಾಳೆಗೆ ಕೂಟೊಂದು ನೆನೆಕ್ತು ಇಜಿನ ಮಧ್ಯಾಹ್ನ ಹೆಚ್ಚು ಅಡಿಗೆ ಮಾಡ್ತಿದ್ದದೆ ಇತ್ತ ಮಧ್ಯಾಹ್ನ ಇನ್ನು ಮತ್ತೊಂದಿಲ್ಲ ಬಣ್ಣ ಜನ ಉಪ್ಪಾಗಲ್ಲೇರು ಅರೆ ದಾಡಗಳ ಆಡೋದಂದು ಮಧ್ಯಾಹ್ನ ಮನಸ್ಸಿಗೆ 1 ನಿಮಿಷ ನೀರು ಪತ್ತ ಬೊಕ್ಕ ಬಣ್ಣ ಜೀವನಗೊಂಚೂರು ಗುಣಾಡ್ ಬಂಡ ಬೊಕ್ಕಾಯ ಶುರು ಮಾಡ್ತೆ ಅಂಚಿ ಇಂಚಿ ಬರ್ಪಾರ ಅಂಚಾದ ಹೆಚ್ಚು ಹಾಕೋಣ ನಟ್ಟುಡು ಪಣ ಮೇಯ್ ಆದುರುಂಡತೆ ಅಂಚಾದ ಮನ್ಪಂದು ಕುಲ್ಲು ಬಂಡಲಕ್ಕೆ ಏನೊಂದು ಇತ್ತೀಚೆ ಗುಣೆ ಹುಷಾರು ಇಚ್ಚಿಂದಂಡ ಅಲ್ಪ ನೆಟ್ಟ ಜೊತೆ ಒಂದಿಪ್ಪುನು ಹುಷಾರು ಉಂಡು ಬೊಕ್ಕ ಅಂಚಿ ಇಂಚಿ ಬರ್ಪಾರ ಶುರು ಮಾಡ್ತಾ ಒಂದಿತ್ತೆ ಅಂಚ ಐನ್ ಸ್ಟಾಪ್ ಮಲ್ಪಾರ ಬಂದು ಮೊಬೈಲ್ ಕೊರಿಯ ಪಣ ಟಿವಿ ಹೆಚ್ಚಾದ ಮಾಡ್ತಾ ಒಂದಿತ್ತಿದ್ದೆ ಪೋದು ಜೊತೆ ಒಂದಿತ್ತೆ ಅಡಿಗೆ ಮಾತ್ರದ ಸಿರಾಪ್ ತಪ್ಪು ಒಂದಿಪ್ಪುನತೆ ಅದಕ್ಕೋಸ್ಕರ ಇದು ಮೊಬೈಲ್ ಕೂಡ ಒಂದು ಆಗ್ತದೆ ಇದು ಗೊತ್ತುಜಿ ಎಲ್ಲಂಜಿ ಒಲಿ ಎಕ್ಸಾಮ್ ಬರೇನಾಗೆ ಏನ ಮಲ್ಪೆ ಅಂದೆ ಏನಂದ್ರೆ ಮಂಗ್ರ ತವಡ ಹೆಚ್ಚು ತೆಲುಪುಲ ಮತ್ತೊಂದು ಇಜ್ಜಿ ಒಂದು ಫಸ್ಟ್ ಟೈಮ್ ವಿಡಿಯೋ ಮತ್ತೊಂದಿಲ್ಲ ಅಂಚಪ್ಪ ಕೈಕರ್ ಕಟ್ಲೆಕ್ಕ ಒಂದು ಅಷ್ಟು ಕುತ್ತೇಳು 10 ಟೈಮ್ ಲುಕ್ ಮಾಡ್ಬೆ ನೋಡಿ ಫ್ಲವರ್ದ ಬಾಜಾಣ್ ಕೊಂಚ ಒಗ್ಗರಣೆ ಕೊರ್ರುಂಡು ನಾನು ಒಗ್ಗರಣೆ ಕೊಂಡ ಎನ್ನ ಕೆಲಸ ಮುಗಿಡು ಮಧ್ಯಾಹ್ನದ ವಿಡಿಯೋ ನಾನು ಕಂಟಿನ್ಯೂ ಮಾಡ್ತೊಂದಿಲ್ಲ ಫ್ಲವರ್ದ ಬಾಜಿಗೆ ಒಗ್ಗರಣೆ ಕೊರ್ಪೆ ಬಂದಿತ್ತೆ ಬೊಕ್ಕ ನಾನು ಒಗ್ಗರಣೆ ಕೊರ್ರೆ ಪೋಯ್ಜಿ ಕೊರ್ಚಿ ಬಂದಿಡು ದಾದ ಪಂಡ ಎಣ್ಣೆದ ಕೊರ್ರ ಬಲ್ಯತೆ ಅಂಚಾದ ಬೊಕ್ಕ ರೆಡ್ ವನಸ್ ಮಲ್ತ ಜಿಯಾನ್ ಯಾನ್ ಜಿಯನ್ನ ಪಪ್ಪ ಅಂಚದಂತ ಜೆತ್ತದು ಇತ್ತೆಲ್ಲ ಅಕ್ಕಿನೇ ನಾನು ಬಿಸಿ ಬಿಸಿ ಚಾ ಮಲ್ಪೋಗ ಅಂತ ಚಾ ಪರ್ಕ ಅಂತ ನೀರು ಬರ್ಪನ ಕೊಡ್ತಾಡತ್ತೆ ಅಂಚ ಮುರಂದು ಕಂತೆಂಕ್ಲೆ ಜಿಪ್ಪುರನಿ ಕೆಲಸ ಆಗ್ಬೋದು 3 ಜನಕ್ಕೆ ಹುಷಾರಿ ಜನ ಹೋಗ್ತದ ಅನ್ಕೊಂಡು ತೀರು ಜೊತೆ ಮಧ್ಯಾಹ್ನದ ಅದನ್ನೆಲ್ಲ ಗಂಜಿನೆಲ್ಲ ಮಲ್ಪುನು ಪಲ್ಯದಲ್ಲಿಗೆ ದಾಲ ಮಲ್ಪುನು ಉಂಡ್ಕೊಂಡು ಜಿಪ್ಪುನು ಅಂಚೆನ ಆಗ್ಬೋದು ಇತ್ತೇನೆ
ಅಂಚ ಇಲ್ಲಡು ಪೂರ ಜನ ಹುಷಾರಿಜ್ಜಿನ ಒಂದು ಪ್ರಾಬ್ಲಮ್ ಬೊಕ್ಕ ಅದರ ಪಂಡ ನಾನು ನೀರು ಚಿಂಜಾನ ಕೆಲಸ ಎಲ್ಲ ಉಂಡು ಯಾನ್ ಖಾಲಿ ಇನ್ನೊಂಜಿ ಮುಂಚೆ ನಂಜಿ ವೀಡಿಯೋ ಮಲ್ಪುಗ ಅಂತ ಮಲ್ತೇನೆ ಬೆಚ್ಚ ಬೆಚ್ಚ ಚಾಲ ರೆಡಿ ಆಂಡ ಎನ್ನಲ ಚಾ ಮಲ್ತದಾಂಡು ಚಾ ಪರ್ತುಜಿ ದದ ಪಂಡ ಜಿಯನ್ನ ಕೊಪ್ಪಲಿತ್ತೆ ಲಕ್ಕಿಯನ್ನು ಒಟ್ಟಿಗೆ ಪರ್ಪ ಪಂಡು ಜಿಯನಂತೂ ಲೇಟ್ ಆಪುಂಡು ಲಕ್ಕನಾಗ ಇಲ್ಲಿ ಚಿತ್ತನೇ ಗೊಬ್ಬು ಗೊಬ್ಬುದು ಚಿತ್ತನದೆ ಅಂಚೆ ಅದು ಲೇಟ್ ಆಟು ಅಂಚೆ ನೀಮೇಟ್ ಬತ್ತು ಕುಲ್ದೊಂದು ಅದ ಪಂಡ ನೀರಿಗೆ ನನ್ನ ಲೆಪ್ಪೇರು ಅಂದು ಎನ್ನ ತುಳಿಗೆ ಸ್ವಲ್ಪ ಇಂಚಾದ ಪೋತೇನೆ 10 ದಿನ ಪೂರ ಚೇಂಜ್ ಆದ ಪೋತೇನೆ ಪೂರ ಬ್ಲ್ಯಾಕ್ ಬ್ಲ್ಯಾಕ್ ಆಗ್ಬೋದು ಅಜ್ಜ ಇನ್ನು ಕುಂಟಾಡ್ದನ್ನೆಲ್ಲ ಕೆಲಸ ಇತ್ತೇನೆ ಅಂಚಾದ ನೀರು ಪೂರ ಖಾಲಿ ಆತಂಡು ಅಂಚ ನೀರು ಒಂಚೂರು ಜಾಸ್ತಿ ಇಲ್ಲ ಬೋಡು ಅದಕ್ಕೋಸ್ಕರ ಮೂಲ ಬತ್ತು ಕುಲ್ತೊಂಡು ಅದ ಪಂಡ ನಾನೊಂದು ಸೆಕೆಂಡ್ ನಂಬರ್ ತೆತ್ತೊಂಡೆ ಬೊಕ್ಕ ಲಾಸ್ಟ್ ಕೊಂತ ತೆತ್ತೊಂಡಲ್ಲಿ ಅತ್ತ ಅಂದು ತಿಕ್ಕೊಂಡ ಪಡ ತಿಕ್ಕೊಂಡು ಒರೊರ ಮಾತ್ರ ಬೇಗ ನೀರು ಹೋಗ್ಕೊಂಡು ಒರೊರು ಬೇಗ ತಿಕ್ಕೊಂಡು ಇಂಕ್ಲೇನು ಪಡ ಲೇಟ್ ಮೊಟ್ಟೆ ಇಟ್ಕೊಂಡು ತಿಕ್ಕೊಂಡು ಇಷ್ಟ ಪೂರ ಅಂಚ ಆಯ್ತು ಅಲೋವೇರ ಇತ್ತನದೆ ಪೂರ ಪೋತುಂತು ಖಾಲಿತ ಮಣ್ಣೂರಿದನ್ನ ಇತ್ತು ಪಾಟ್ ಅಂಚ ಫ್ರೆಂಡ್ಸ್ ಇನ್ನಿತ ಎಲ್ಲಿ ವೀಡಿಯೋ ನೀಡಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೇನೆ ನಾನು ಇಂಥ ವೀಡಿಯೋನ ಕಂಟಿನ್ಯೂ ಮಲ್ಪರ ಹೋಗುಜಿ ತೈಪಂಡು ಇಡಿಗೆ ಏನು ಮಲ್ಪೆ ಖಾಲಿ ಒಂಚೂರು ವೀಡಿಯೋ ಮಲ್ಪಕೊಂಡು ಮಲ್ಪರ ಬರ್ತೇನೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕಾದ್ಮೇಲೆ ಮಾತೆರೆಗಳ ಬಾಯ್ ಬಾಯ್